ಕುಪ್ಪೆಡ್ದ ಪಂಜುರ್ಲಿ ಪಂಡ ಐತ ಮೂಲತ ಪಂಡ ಕುಪ್ಪೆಟ್ಟದ ನೆತ್ತೈಕ್ ಐತ ಹಿನ್ನೆಲೆ ಬೇತಲು ನೇರ ನೇರಂಗಿ ಪಾರಂಗಿ ನೇರಂಗಿ ಪಂಡ್ದುಂಡು ಪಾರಂಗಿ ನೇರಂಗಿ ನಿಕಲ ಮುಪ್ಪ ಮದ್ದಡ್ಕ ಮೀಟ್ ಪಾರಂಕಿ ನೇರಂಕಿ ಪಂಡ್ದು ಜೈನೇರ್ನ ಉಂದತ್ತೆ ಅವು ನಾಲ್ ನೇರಂಗಿ ಅಲ್ಲು ಅವುಲು ಪಾರಂಗಿ ಬುಡುದ ಪಾರಂಕಿ ಪಾರಂಕಿ ಬುಡುದ ಬಲ್ಲಲೆಗ್ ಬೋಡ್ತ ಸಂಪತ್ತು ಕಂಡ ಮಾತಿತ್ತರ ಅದು ಎರುಗಳು ರಡ್ಡು ಎರುಳು ಇಜ್ಜಾಣಿಗೆ ಎರು ಕರಮಣ ಉದ್ದೇಶಡು ಒಡೆ ಒಪ್ಪಿರು ಪಂಡ ಇಡೆ ಬಂಗಾಡಿ ಮುಲ್ತುಡ್ದು ಪಾರಂಗಿ ಬಲ್ಲಾಲು ಪೋಪೇರಡೆ ಅವಂಜಿ ಆರಂಜಿ ಇಲ್ಲಾಡದ ಪಿದಾರ್ನಾಗ ಒಂಜಿ ಐತಾಪನ ಒಂಜಿ ಬಾರಿ ಪೊರ್ಲು ಉಂಡು ಬಲ್ಲಾಲು ಪಿದಾರ್ನಾಗ ಮರ್ಮಲ್ಡಕೇನು ಕರ್ನಾಗ ಮರ್ಮಲ್ ನಮಗ ಯಾನು ಎರಲು ಎರುಕು ಒಪ್ಪೇನೆಲ್ಲ ಅಟಿಲ್ ಬ್ಯಾಗ್ ಅವಳಂದು ಅಂಚೆ ಬ್ಯಾಗ್ ಅಟಿಲ್ ಮತ್ತು ಕಾಡಪಡ್ದು ಐತಾಪನಾರು ಐತ ಪಂಡ ಚಂದ್ರಗಾಯಿ ಮುಂಡಸ್ಸು ಬಂದಿಗಟ್ಟಿ ಜೋತ್ರ ರಾಮಕೆಂಪು ಪುಲ್ಯಬನ್ನ ತರೆತ್ರ ಪರವಂದ ಪಚ್ಚಡೆ ಅಪ್ಪ ದುಡ್ಡು ದುಡ್ಡು ಮತ್ತು ಅವಳು ಮಗ ಅನ್ನೋದು ಇದು ಪನವು ಸೊಂಟದ ಎಲಸೆಲ್ಲ ದೆಪ್ಪ ಸೊಂಟದ ದೆತ್ತದು ಒಂದು ದೆಟ್ಟು ಕಟ್ಟು ದುಡ್ಡು ಪನ ದುಡ್ಡು ದ್ರಮ್ಮಿ ದುಂಬು ದುಂದು ಕಾಣಪುಣತ ಅಂಚೆ ಪೂರ ದುಡ್ಡು ಎತ್ತದು ಕೊರ್ಪುನು ಅವ್ರು ಕಟ್ಟು ನೋಪುನು ಅಂಚೆ ಪೋಪುನು ಅಂಚ ಏರು ಏರು ಕಾಣಪುನ ಉದ್ದೇಶ ಅಂಚೆ ಪೋಪೇರಾಗುಲು ಪೋದು ಸೀದಾ ಪೋದು ಗುರಾಯಿನ ಕೆರೆ ಸಂದಿರು ಮತ್ತು ಪನೇರನು ಗುರಾಯಿನ ಕೆರೆ ಮಾಲಾಡಿ ಮಚ್ಚನಾಡಿ ಬುಡಿ ತಿರ್ತಾರಂತಿಲ್ಲ ಮಿತ್ತಾರಂತಿಲ್ಲ ಗುರಾಯಿ ಕೆರೆ ಬೋಲ್ತೇರ ನಗರ ಈ ಪಡ್ಪಾಡು ಬಂಗಡಿದ ಕೀಲು ಬಂಗಡಿ ಮೇಲು ಬಂಗಡಿ ಕೊಲ್ಲಿದ ಬುಟ್ಟು ಕೊಲ್ತಿರಿ ಮಜಾಲು ಬಸ್ತಿ ಬಂಗಡಿದ ಬಸ್ತಿ ಅಜೆ ಪೋದು ತೂನಾಗ ತೂಂದು ಪೇರು ತೂಂದು ಪೋದನಗ ಅಕಲಿಗೆ ಅಪ್ಪನ ಎರುಲಿಜ್ಜ ತೂನಾಗ ಲಾಸ್ಟ್ ಗಾಯ ಕನ್ನಡ ಎರು ಕನ್ನಡ ಬರ್ತದೆ ಒನ್ಪೆ ಎರುತ್ತ ಮಾರನೇ ಕನ್ನಡಿ ಪಂಡದಾದು ಪನ್ಪೆಗೆ ಏತ್ತು ತೂಯರ್ ಬರಲಾಲೆ ನನ್ನ ರಡ್ಡು ಎರ್ಲು ಇಲ್ಲ ನಾಲ್ಕರ ಮಂಗಲೆ ಬೀಲೊಡು ಬುಲೆ ಮುಂಡೋಡು ಗೊಡ್ಡಿಯ ಬುಲಿಯ ನಾಲದು ಏರು ಬರಲಾಲೆ ನೆನ್ ಬೇರೆ ತೂದು ಪಾರಿ ಖುಷಿ ಆಪನು ಖುಷಿ ಆದನಾಗ ಕೊರ್ಬ ಅಯ್ಯೋ ಇಕ್ಕೊಂದು ಏರುತ್ತ ಬೆಲೆ ಕ್ರಾಯ್ ಮಾಡಲ ಅನ್ಪೇರು ಅಕ್ಕ ಮುಂಡೊಡ್ದು ನಖದಿಂದ ಶಿಖದವರೆಗೆ ಅಂದ್ರೆ ಮುಂಡೊಡ್ದು ಬೀಲಮುಟ್ಟ ಒಡ್ಡಿ ಬಡ್ಡಿ ವರಣ ವರಣಗೆ ಬಡ್ಡಿ ವರ ಒಡ್ಡಿ ಬಡ್ಡಿ ವರಣ ವರಣ ಬಡ್ಡಿ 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 ಈ ತಾಪಣದು ಅಪ್ಪ ಕಕ್ಕಲೆಗೆ ಒಂಚೂರು ಯಾತು ಭಾರಿ ಹೆಚ್ಚಾಣ ಮಾಡೋದು ಪಿರಾರ್ಗೆ ಮಕ್ಕಳಂದು ಅದು ಕೊರ್ಬ ಅಂತ ದೆತ್ತೊಂಡೇರು ಇಕ್ಕು ಎರು ಕೊರಿಯೆ ಎರು ಕೊರ್ದ ಎರುಗಡ್ಡೆ ಪುಲ್ಲುಗಡ್ಡಿ ಮಲ್ತು ಕೊರ್ಪುಂಡು ದುಂಬ ಸಾಂಪ್ರದಾಯ ಒಂಚಿ ಪುಲ್ಲುಗಡ್ಡಿ ಕೊಲ್ಪುಂಡು ಸಂದ ನಂದು ಅವು ಕೊರ್ದ ಅದನಾಗ ಏರು ಕೊರಿ ಅಂತ ಬಲ್ಲು ಕೊರ್ಲ ಬಲ್ಲು ಯಾನ್ ಕೊರ್ಪು ಜನ ಈಗ ಸೊಂಟದ ಒಂದೇನು ಮಾ ಸೊಂಟದ ವೈರಸ್ ಎತ್ತೇರು ನಿಗ್ ಏರ್ಲೆ ಬಲ್ಲು ದೇರ ಬರ್ಪೇರು ಅವಳು ಅಂಜಿ ಇದೇ ಬನ್ನಾಗ ಅವ್ಳು ಪೋಯ್ ಹೂವು ಏರಿಡು ಗೊತ್ತಿಜ್ಜಿ ಬರ್ಕೆ ಮಂಟಪ ಎಲ್ಲ ಅಂತ ಅವಳು ದೊಂಬು ಬನ್ನಾಗ ಅಲ್ಲಿ ಕುಲ್ಲಿಯರಲ್ಪ ಈ ಗಾಳಿ ಬೀಜನ ಕೊಂಚ ಮರಟದ ಪರಂದ ಬೆಲಕದ ಕಮ್ಮೆನ ಹಾರ್ಕೊಂಡು ಪರಂಗ್ ಪರಂದ ಬೆಲಕದ ಕಮ್ಮೆನ ಬಂದಾಗ ಆಯ್ರ ಬೇಲೆ ಅನ್ಪೇರು ಪರಂದ ಎಪ್ಪಳ ಅಂತ ಬಿತ್ತು ಬತ್ತುನಾಗ ಇಟ್ಟು ಮರಕ್ಕೆ ಕೊಡಿಗಟ್ಟದೇರು ಕೊಡಿಗಟ್ಟು ಮಾಡಿ ಗೊತ್ತಲ್ಲ ಹೂವಣ್ಣ ಅಂಜಿ ದೈವದ ಅಂಜಿ ಕೊಡಿಗಟ್ಟು ಯಾರನ್ನ ಮುಟ್ರವಲ್ಲಿಂದ ಅತ್ರದ್ದು ಒಂದೆಟ್ಟು ಕೊಡಿಗಟ್ಟದಿರು ಬಲ್ಲಾಲೆ ಅನ್ಪೆ ಕೊಡಿಗಟ್ಟದಿರು ಅಂದ್ರೆ ಪರಂದ ಆತ ಪರಂದಕ್ಕೆ ತೊಂದರೆ ಅಜ್ಜಿ ಕಾಯಿಗಂಡ ಮಾತ್ರ ದೆಪ್ಪರ ಅಲ್ಲಿ ಪರಂದ ದೆಪ್ಪು ಅನ್ಪೇರು ಪರಂದ ದೆಪ್ಪಿರು ಪರಂದ ಪಚ್ಚಿರು ತಿನ್ಪೇರು ಎರ್ಲೆಗೆ ರಚ್ಚೆ ಪಾಡುವಿರು ರಚ್ಚೆ ಪಾಡ್ದನಾಗ ಎರ್ಲು ದಾನೆ ಪಡೆಗೆ ಒಂಚೂರು ಟರ್ನಾಪ ಟರ್ನಾಪ ಉಂಡ ಒಂಚೂರು ಒಂಚೂರು ಕಾಲೆತ್ತಿನ ಕಪ್ಪುತ್ತಿನ ಎರ್ಲು ಕಬುಲೆ ಆಪುಂಡು ಒಂಚೂರು ಬಣ್ಣ ಬಾಗಾರುಂಡು ಒಂದು ಮಾತ್ರ ಒಂಜಿ ಆಶ್ಚರ್ಯ ಆಪುಂಡು ಮಕ್ಕಳಿಗೆ ಆಶ್ಚರ್ಯ ಆಪುಂಡು ಅನ್ನಾಗ ಮಲ್ಲೆ ದೊಂಬುಗೆ ಬತ್ತಿನ ತೋಜುನು ದೊಂಬುಗೆ ಬತ್ತಿನ ತೋಜು ಬತ್ತಿನ ಪೊರ್ತುರು ತೋಜುನು ಚಂದ ಮೈಲ ತೋಜುನು ಪೋಯಿ ನಾವು ಅಂಡೆ ಪರಂಗಿದ್ದಾರೆ ಅಂದ್ ಪರಂಗಿದ್ದಾರೆ ಮತ್ತು ಕರಂಕಿ ಬಂಡ ಕಿದೆ ಕಿದೆಟ್ಟು ಇಂದು ಕಟ್ಟುವೆರತ್ತ ಅಡ್ಡ ಕರಂಕಿ ಮನ್ಪುಣ ಐಕ್ ಬೈಪನ ಎಂದು ಐಕ್ ಐಟ್ ಕಟ್ಟುವೆರು ಇರ್ಲಿನ ಫೋನಗನೇ ತೆಲಿ ಮಜ್ಜಿ ತರಪೇರು ಇರ್ಲಿನ ಕಟ್ಟುವೆರು ಬುಗುರು ಬಂತಿ ಪಾಡ್ಪೇರು ಬಯ್ಯದ ಬರ್ತದೆ ಅಕ್ಲ ಕತ್ತಲೆ ಬುರುಡದು ಅಕ್ಲ ಫಲರಾದ ಅವಡು ಅಕ್ಲಿಗೆ ಕೋಸ ಅಂದು ಪನ್ಪ ಐಕ್ ಪುದರ್ ಕೋಸ ಅಂದು ಕೋಸ ಗೋಪೇರು ಕೋಸಕ್ಕೆ ವಾದ ಬನ್ನಾಗ ಅವು ರಡ್ಡು ಎರ್ಲುಜ್ಜ ಮಾಯಾತಲು ರಡ್ಡು ಎರ್ಲುಜ್ಜ ಅಂದ ಇಪ್ಪನ ಹೊರ್ತರು ನಾಲ್ಕು ಪೇರು ಬಂಡ ಉಂದಾನೆ ಬಂಡರು ನಾಡಿ ಏರ್ಪರು ನೇರಂಗಿ ಪರಂಗಿ ಉಮ್ಮ ಹೊರ್ದಾರ ಮಾಲಾಡ್ದಿಲ್ಲ ಅಂಚಿಪುರ ಪೋ ಪುರ್ನಾಡುವೇರು ಬೈದಿನ ಹೆಜ್ಜೆ ಮಾತ್ರ ತುಂಬ ಹೆಜ್ಜೆದ ಗುರುತು ಬತ್ತಂತೀರಿ ಜನಕುಲು ಕೈ ಕಂಜಿಲ್ಲ ಹೆಜ್ಜೆದ ಗುರುತು ಬೈದಿನ ಹೆಜ್ಜೆ ಮಾತ್ರ ಉಂಟು ಪೋತಿನ ಹೆಜ್ಜೆ ಹೆಜ್ಜಿಂದು ಅತ್ರದ್ದು ಉಂದಾನೆ ಬಂಡೇರು ಬಲಿಮೆಡಿಗೆ ಅನ್ಕೊಂಡೇರು ಬಲಿಮೆಡಿಗೆ ಅನ್ಕೊಂಡು ಬಂಗಾಡಿ ಮಟಿಬೀರ ಬಲ್ಯ ಅಂಟನೇ ಇರಲಿ ಬಂಗಾಡಿ ఆయన ಪೋದು ఆయన ಲೆಪ್ಪಡ ಬಿರಡಿ ಪಾರಂಗಿ ಬುಡು ಪಾರಂಗಿ ಬುಡು ಲೆಪ್ಪಡದು ಎಂಕ್ಲ ಚಾವಡ್ಲು ಸತ್ಯದ ನಿಮಿರ್ತದು ಒಡಂದು ದುಂಬು ಪ್ರಶ್ನೆ ಚಿಂತನೆಗೆ ನಿಮಿರ್ತ ಅನ್ಕೊಂಡು ದುಂಬುದ ಭಾಷೆ ನಿಮಿರ್ತದು ಒಡಂದು ಅತ್ರದ್ದು ತಾರಾಯಿ ಕಾಣಿಗೆ ಬೊಲ್ಲಿಲ್ಲಪ್ಪ ನಾವು ಕಾಣಿಗೆ ರಾಸಿ ಮುಟ್ಟದು ಕಾಣಿಗೆ ದಿನಾಗ ಪನ್ಪೆ ಬರಿಕೆದ ಈ ಮುಂಡೆ ಪೆಲನವಲು ದಾದ ತಪ್ಪು ಮಲ್ದಾರಂದು ಮನ್ಪೆ ಪ್ರಶ್ನೆ ಇದು ದಾದ ತಪ್ಪು ಮಲ್ದ ಅಂಕಲು ಇಂಚ ಪೆಲಕಾಯಿ ತಿಂತ ಅಂದು ಪೆಲಕಾಯಿ ತಿಂತನಂತಗಳು ಪಾರಂಗಿ ದೈವ ಕಾಣದಾರ ನಿಕಲು ಅಂತ ಪಾರಂಗಿದ ದೈವನ ಕಾಣದಾರ ಅಂದು ಹಾಗೆ ಅವಳು ಒಪ್ಪುದ ನೇಮ ಕೊರಡು ಐಕಿಂದು ಪೆಲಕಾಯಿ ತಿಂದಿನ ತಪ್ಪುಗೂ ಒಪ್ಪುದ ನೇಮ ಪಾರಂಗಿ ಬೂಡು ಕೊರಡು ಉಂದು I ಕೋಲಗಟ್ಟರೆ ಎರುಳೆಂದು ದುಂಬದ ಸಾಂಪ್ರದಾಯದ ನಾವಲ್ಲ ಭೂತವು ಮೂಲ ನಲ್ಕೆದಕು ಅಕುಲು ದಾನ ಅಲ್ಪೆರು ಪರವೆ ಕಾಂತು ಅಂದು ಪರವಿತ್ತೆ ಆಯನ ಬಂಡೇರಿಗೆ ಅವು ಆಯನ ಕೋಲ ಕಟ್ಟಾಯರು. ಆಯನ ಕೋಲ ಕಟ್ಟ ನಾವು ಕಟ್ಟಿನ ಸರಿಯಾಗಿ ಮಂಡೇರು ಆಯನ ಆಯನ ಕಟ್ಟದಿಕೊಳ್ಳು ದೈವ ಮಾಯ ಕೆರ್ಪಿ ಮಾಯ ಮಲ್ಪಿ ಅವು ಸರಿಯಾಗಿ ಮಾಡೋದು ಬಕ್ಕ ನಲ್ಕೆದಾಯನ ನಲ್ಕೆದಾಯನ ಕಟ್ಟವು. ನಲ್ಕೆದಾಯನ ಕಟ್ಟದ ಬಾರಿ ಎಡ್ಡೆ ಬಾರಿ ಕ ಸಮಾಟ ಅಕ್ಲು ಪಾರಂಗಿ ಬಲ್ಲ ಅಕ್ಲು ಪೂರ ದೈವ ಕೇರ್ಪುಂಡು ಬಕ್ಕ ಕೇರೊಂದು ಪೋದು ನನ್ನ ಮುಲ್ತ ಕಟ್ಟಿ ಅವಂತೆ ಅವು ಕತೆ ಪೂರ ದಿಂಜಾಂಡು ಮೂಲ ಪಂಜುರ್ಲಿ ಬೈದಿನ ಮೂಲ ಧರ್ಮಸ್ಥಳ ಬಕ್ಕ ಅಂಚೆ ಇಂಚಿ ಪೋಪುನು ಅವು ಇತ್ತ ಕಟ್ಲೆ ಅಂದಿಚ್ಚಿ ಪರಂಗಿ ಬುಡು ಬರ್ತದೆ ಅದ್ರ ಬಗ್ಗೆ ಯಾವ ನಡುಬಾಲಕಾರ ಮಾಡೋದು ಅಲ್ಪನೆ ನಡು ಬುಲೆಕ್ಕಾರ ಮಾಡೋದು ನಿಂಡು ಗೊತ್ತುಂಡು ವೇಣೂರು ಹುಡ್ದು ಅಂಚೆ ಎದುರು ಪೋನಗ ಬುಲೆಕ್ಕಾರ ಅಂತ ಅವು ಪಂಜುರ್ಲಿ ಉಂತನ ಬಾರಿ ಪವರ್ ಬಸ್ತಿ ಅವಲ್ಲ. ಹ್ಞೂ very powerful place ಅವು ನಡುಬುಲಕರ. ನಡುಬುಲಕರದ ಒಂದು ಅಲ್ಪ ಸೀದಾ ಪಡ್ಲೈ ಪೆರ್ರಾಗ ಓಪನೆ ಪಡ್ಲೈ ಪೆರ್ರ ಪೆರಾರ ಬಜ್ಪ ಪೆರಾರ ಪೆರಾರ ಅವಳು ಹೋದು ನಾಲ್ಕು ಗುತ್ತು ಭಾರಿ ಪವರ್ಫುಲ್ ಗುತ್ತು ಮುಂಡೊಟ್ಟು ಬೆರ್ನೊಟ್ಟು ಲಕ್ಕೆದಿದ್ದೆ ಮುಂಡೊಟ್ಟು ಗುತ್ತು ಅನ್ಕೊಂಡು ಆ ಗುತ್ತುಡು ಅಕಲನ್ನು ಅಲ್ತದು ಪೆರ್ರಾಡು ಸತ್ಯಮಿತ್ಯ ಕೊಂಚ ಬಂಟಗಮ್ಮರ ಕಾಪಾಡ್ಪದು ಅವಳು ಮೂಲ ದೈವ ಬಲಾಂಡಿ ఆయన ಒಂದು ಅಲ್ತೊಂದು ಅಲ್ತುಡು ಬಕ್ಕ ಪೆರ್ರನುದೆಲ್ಲ ಪಟ್ಟ ಕಟ್ಟಲ್ಲ ಕಟ್ಟಿ ಅವಂತೆ ಅಂಬಾಡಿ ಆಯಿಂದಲೆ ಬಟ್ಟೆ ಓಪನು ಅಂಬಾಡಿ ಅಮ್ಟಾಡಿ ಬಂಟ್ವಾಳ ಆಡೆ ಓಪನು ಅವಳು ಅಕ್ಕೆರಂದ ಪಾದೆ ಮಾಡೋದು ನಂಚಿ ಅಕ್ಕೆರ ಪಾದೆ ಅವಳು ಉಂತುದು ಎಲ್ವೀರ್ ಸಿರಿಕುಲ್ಲು ಬಾರಿ ಪವರ್ಫುಲ್ ಉಂತುನ ಜಾಗಿ ಅಕ್ಲು ಅಕ್ಲು ಸೂಕ್ಯ ಮಲ್ತದು ಅಂಬಾಡಿ ಇಟ್ಟು ನಾಲ್ಕು ಗುತ್ತಾಕಲನ್ನ ಪಾತೊಂದು ನಾಲ್ಕು ಗುತ್ತಾಕು ಬಂಡ ಬದ್ಯಾರ ಗುತ್ತು ಬಡದೊಡಿ ಗುತ್ತು ಯಲಂದರ ಬಾವ ತುಮ್ಮೆನ್ನ ಗುತ್ತು ಕಾಯರ್ಮಾರ ಗುತ್ತು ಅಣದುಂಟು ಆ ಗುತ್ತಾಕಲನ್ನ ಪಾತೊಂದು ಅವಳು ಮಂಗ್ಲಿಮಾರ್ ಮಂಗ್ಲಿಮಾರ್ ಏರಿಯಾ ಲಕ್ಷ್ಮೀನಾರಾಯಣ ಆಳ್ವೇರ್ನ ಏರಿಯಾವು ಮಂಗ್ಲಿಮಾರ್ ಅವಳು ಸಾನಗು ನಾಲ್ಕು ಅವಳು ಬಾರಿಗೆ ಅವು ಜೇಲಿ ಕೊಡಿ ಮುಟ್ಟಿ ಬಿಚ್ಚಂಡು ಕೊಡ್ಡಿ ಅದು ಬಾ ಒಂದು ದರಿಗೆ ಹುಟ್ಟದ ನಾಮ ಅವಳು ದೇತವನು ಅಲ್ತುಡ್ದ ಪಕ್ಕ ಊರು ಕೋಡಿಗಡೆ ಹೋಪನೆ. ಹಾಂ ಅಲ್ತುಡ್ದ ಪಕ್ಕ ಅಂಬಡೆಯಿಂದಲದ ಪಟ್ಟ ಅದು ಪಕ್ಕ ಪೊನ್ನಂಗಿಲ ಸಾರಳ ಪಟ್ಟ ಮಾಡೋದು ನಂಚಿ ಪೊನ್ನಂಗಿಲ ಅಮ್ಟಾಡಿ ಆಪೋಸಿಟ್ ಇಂಚದ ಅಮ್ಟಾಡಿ ಇಂಚದ ಪೊನ್ನಂಗಿಲ ಬಂಟ್ವಾಳದ ಅಪ್ಪು ಉಂಡದ ಲಾಸ್ಟ್ ಅಲ್ಪ ಪೊನ್ನಂಗಿಲ ಮಾಡೋದುಂಡು. ಆ ಪೊನ್ನಂಗಿಲಾಡು ಅವಳು ಆರ್ನ ಇಲ್ಲದ ಯಜಮಾನ ಪುದರೆ ಬೀರಣ್ಣ ವೈದ್ಯ ಎಂದು ಬೀರಣ್ಣ ವೈದ್ಯ ಎಂದು ಆರ್ನ ಕುಟುಂಬ ರಡ್ಡು ಪೊನ್ನು ಪೊನ್ನುಲಿತ್ತ ಒಂಜಿ ಪೊನ್ನ ಪೋತ ಪತ್ತರಗು ಪೆರ್ರ ಕಬೆತ್ತಿ ಗೊತ್ತು ದುಕಾನ ಬೈದಾಗ ಒಂಜಿ ಪೊನ್ನ ನಡೆ ಗೊತ್ತೇರು ಬೊಕ್ಕೊಂಜಿ ಪೊನ್ನನು ಕುಪ್ಪೇಡ್ದ ಬಾರಿ ಕೇಳಿದು ಕೊರಗ ಬೈದೆ ವರ್ಪು ಪೊದು ಏನೊಂದು ಬರ್ಪೇರು ಮತ್ತು ಪೊದು ಪುಂದ ಸರಾವಳಿ ಹುಟ್ಟು ಹುಟ್ಟೊಲಿ ಪುಟ್ಟು ಹುಟ್ಟೊಲಿ ಸರಾವಳಿಕೆ ಅಂದನಾಗ ಪೊದು ಓಕೆ ನಾಪುಡು ಆ ಒಂದು ಆಂಡು ಕಾಯಿ ಪಗಪೇರು ಮಿತ್ ಪೊನ್ನು ತೀರ ಬೈದಿನಕಲೆ ಪಿರ ಪಿಜಿರುಡು ಮದ್ಮೆಗೆ ದಿನ ದೀಪೇರು ಮದ್ಮೆ ದಿನ ಇದು ಪಾರೆ ಬರ ಸಾಧಿದ್ ನಡತು ಒಬ್ಬನ ಕಾಲತ್ತೆ ಪಾರೆ ಬರ ದೂರತ್ತ ಐಕೋಸ್ಕರ ಹಿಂಗೆ ಪತ್ತಿನ ಒಂಜೆಟ್ಟು ಸುಧಾರ್ಪುಗ ಅಂದು ಅಂಚೆ ಪಗ್ಗುಡು ಪದ್ಯಾನ ಪ್ರಾಣಿಗೆ ಪೊನ್ನು ಕುಪ್ಪೇಡ್ದ ವಾರಿ ಕೇಳಿದು ಆನ ದಿಬ್ಬನ ಕಟ್ಟೊಂದು ಪೊನ್ನಂಗಿಲ ಸಾರಳ ಬಟ್ಟಾಗ ಬರ್ಪೋನು ಇಡ ಬತ್ತನಕ ದಂಪು ಮದ್ಮೆ ಮದ್ಮೆ ಎದ್ಕೊಂಡಿರು ಕುಲದು ಬೆಲ್ಲ ನೀರು ಮತ್ತು ಕೊರ್ಪಿರು ಪಜ ಬಡಿರು ಶಾಸ್ತ್ರ ಹೋಗ್ತಾವದು ಕುಲದು ಮತ್ತು ಪಾತೇರು ಚಾಕು ಪಜ ಹೊಡಿರು ಆನ ಪೊಣ್ಣ ಐತಾ ಅಲ್ಪ ಪೂಸಿರ ಮತ್ತು ಕೊರ್ಪಿರು ಆನ ಉಲ್ಲ ಪೊಣ್ಣ ಐತಾಪುಂಡು ಐತಾದನಗ ಐತಾಪುಂಡು ಐತಾದು ದಾರದ ಮನಕ್ಕೆ ಜಾಪಡಬೇರು ಮುಸುತ್ತು ಬಲಿ ಬತ್ತು ದಾರದ ಮನೆಟ್ಟು ಕುಲ್ಲಬೇರು ದಾರದ ಮನೆಟ್ಟು ಕುಲ್ಲದಾದನಗ ಈ ಅಕ್ಕಾಲುಂಡು ಅಕ್ಕಾಲ ಅಕ್ಕಾಲುಂಡು ಆರತಿ ಮುತ್ತುಡು ದೇಸ ದುಂಬುದ ಕಟ್ಲೆ ಮುತ್ತು ಕೊಂಡ ಬಲನ್ ತೆರೆದನಲ್ಲ ಇಬ್ಬರೊಂದು ಅಲ್ತ ಪರಿ ಮುಂದೆ ಆತನೆ ಆರತಿ ಅಕ್ಕಾಲ ಮಂಡಗೆ ಕಂಚಿ ತಟ್ಟೆಡು ಐಟ್ ಆರತಿ ಮುತ್ತುಡು ದೇವಸ್ಥಾನಕ ಮುಕ್ಕಲಿಗೆ ಮೀಟು ಬರ್ಕೊಂಡು ಪೊನ್ನಾಗ ಕೈ ಮುಟ್ಟು ಕೈ ದಾರೆ ಮೇಯ್ಬಿಟ್ಟು ಮೇಯ್ ದೇವಸ್ಥಾನಕ ದಾರೆ ಮೇಯ್ಪನಾಗ ಮೀಟು ಬರ್ಕೊಂಡು ಶಾಂತಿ ಬಂಡೇರು ದೇವರಿಗೆ ಮತ್ತು ಕೈ ಮುಗಿದು ಕೈ ಮುಂತಾಯರು ದಾರದ ಮನೆಲ್ಲ ವನಸು ಮಲ್ತೇರು ಪೊನ್ನಲ್ಲೆ ತಾಪೇರು ಕುಪ್ಪೆಡ್ದವರಿಗೆ ಪೊನ್ನ ವಚ್ಚಿತ್ತು ಕೊರ್ಪೇರಕು ಸಾಳವಳಿ ಬರಿ ಬಂದ್ರೆ ಮತ್ತೆ ಕೇಂದ್ರ ಇಡ ಬತ್ತನಾಗ ಎರಡು ಮೂಜಿ ದಿನ ಪೋಡ್ದಂಟ ಅವಳು ದಾದಾ ಕುಪ್ಪೆಟ್ಲದ ಬರಕ್ಕೆ ತೊಂದರೆ ಯಾರ್ಕೊಂಡು ಈ ಬೂತಲ್ ರೆಡ್ ಕಲೆಕ್ಟ್ ಮಂಜಿರೋದು ಪೊನ್ನಂಗಿಲ ಆಡ್ತೇನೆ ಬೂತಲು ಇಡೆ ಕೊರಗ ಬೈದನ ಪೊನ್ನಣ್ಣ ಬೇರಿ ಬರ್ತನ ಬರ್ಕೊಂಡು ಇದೆ ಕುಪ್ಪೆಟ್ಟು ಕುಪ್ಪೆಟ್ಟು ಬರ್ತದೆ ಆಜ್ ಬಿದ್ದಿನ ನಂಜಿ ಉಪದ್ರ ದಿಕ್ಕು ಉಪದ್ರ ದಿಕ್ಕನಕ ಪ್ರಶ್ನೆ ಅಂತಾರೆ ಪೊದ್ದರ ದೈವ ಬೈದನಂದು ಅದಕ್ಕೆ ಆರು ಅಂತ ಕೊರಗ ಬೈದೆ ಪೊನ್ನು ಎಲ್ಲೆನೆ ಬುಂಡಲ ಪೊದ್ದು ಕಡ್ಡಿಂಡಲ ಪೊದ್ದರ ದೈವಕ್ಕೆ ನಾನು ಕೊರ ಅಂದು ನಾನು ಯಾ ದೈವ ಐತೆ ನೀ ಕೊರಂದ ಕೊರಂದ ಈ ಕೊರಂದ ಕುಲ್ಲರ್ಲಜ್ಜಿ ಯಾನ್ ದೆತ್ತನದ ಬಿಟ್ಕೊಂಡಜ್ಜಿ ಜಾಸ್ತಿ ಜಾಸ್ತಿ ತೊಂದರೆ ನಕಲಿ ಲಾಸ್ಟಿಗೆ ಶರಣ ಇರಾರು ಹಂಗೆ ಮೇಲೆ ತಪ್ಪು ಮಾಡ್ದು ನಂಬಿಯರು ಅವರು ಸುರುತ ಮೂಲ ರೂಪ ಕುಪ್ಪೆಡ್ದವ ಅವಳು ನಂಬಿಯರು ನಂಬುದು ಪೂರ ದೈ ಕುಕ್ಕಿನ ಮುದೆಲ್ ಕುಕ್ಕುದಾರ ಮರದ ಮುದೆಲ್ಲ ಕಲ್ಲು ಬಾಡ್ದಲ್ಲ ನಂಬಿರೋದು ಇದು ಪಕ್ಕ ಸಮಯ ನಾನು ಕೊರಗ ಬೈದನ ಕಾಲು ಸಾನು ಗಂಜಿ ಮೂಲ ಅಡೆ ಮಲ್ಪ ಪಕ್ಕ ಪದಲಿ ಕಟ್ಟವ ಕುಪ್ಪೆಟ್ಟುಡಿ ಪದಲಿ ಕಟ್ಟದ ಪಕ್ಕ ಇಂಜಿನ್ ಅಪ್ಪೋ ಬೋರ್ಡ್ ಬೋಡ್ತನ ಕೆಲವು ನಾಲ್ ಇಲ್ಲಡೆ ಮತ್ತು ಪೋಪನ ಕಟ್ಲೆಂಡು ದೈವ ಪೋಪುಂಡು. ಪಕ್ಕ ಊರು ಕೊಡಿಗೆ ಕೊಡಿಗಡೆ ಎಲ್ಲಿಯ ಸಾರಲ್ ರಾಯಿರ್ದಾಲ್ ಕರಿಪನ ಉದ್ದಾಲ್ ಉಂದು ಅಡೆ ಪುದರ್. ಆ ಊರು ಆತು ಒಳ್ಳರುಡು ಅವೇ ಕುಪ್ಪೆಡ ದೈವದ ಎಂಡ ಪೂರ ಊರು ಕೊಡಿಗಡೆ ಪಕ್ಕ ಪೋಪುಂಡು ಮಾತ ಕೊಡಿಲ್ಲ. ಅವು ಪೊಣ್ಣು ಪೊದ್ದೆರಿಗೆ ಭಾರಿ ಮಲ್ಲ ಮಾನ್ಯತೆ ಇಟ್ಟು ಪೊದ್ದೆರ ದೈವಗು ಅಂಚ ಅಡೆ ಎಂಡ ಅವಳೆ.